ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟೀಸ್ ಥಿಂಕ್ ಪೀಸ್ ಬೊಕ ಎಂಚಲ್ಲರ್ ನೆಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ನುವೆ ಇನಿ ಚೌತಿದ ರಡ್ನೆ ದಿನ ಆದುಂಡು ಬೊಕ ಕೆಲವು ಪ್ರೋಗ್ರಾಮ್ಲಾತೆ ಬಯ್ಯದಾನಗ ನಮ್ಮ ಬಿಲ್ಡಿಂಗ್ದ ತೀರ್ತ್ ಆರ್ಗನೈಸ್ ಮಲ್ದೆರ್ ಯಾನ್ ಮಸ್ತ್ ಖುಷಿ ಟುಳ್ಳೆ ಆಂಡ ಐಡ್ ದುಂಬು ನಮ್ಮ ಇಲ್ಲದ ಬೇಲೆ ಆವಡತೆ ಅಟಿಲ್ ಬಾಕಿಂಡು ಬೊಕ ದೇವರೆಗೊಂದು ಪ್ರಸಾದದ ರೂಪೊಡು ಭೋಗ್ಲ ಮಲ್ಪರೆಂಡಿನಿ ಬೊಕ ಐಕೆ ಇಲ್ಲದ ಬೇಲೆ ಪುರ ಮಲ್ತೆ ಕ್ಲೀನಿಂಗ್ ಪುರ ಮೀದ್ ಬತ್ತದು ಮುಂಡೋಗಿ ಬೊಟ್ಟ ಬರ ದೀದಿತ್ತೆ ದೇವ್ರನ್ನ ಪೂಜೆ ಮಲ್ಪರೆಗಂದು ದೇವ್ರನ್ನ ಕೋಣೆ ಬತ್ತೆ. ಇನಿ ಮಿಸ್ಟರ್ ಶೆಟ್ಟಿಗೆ ಆಫೀಸ್ ಉಂಡು ಬೊಕ ಲಂಚ್ಗ್ಲ ಇಂಕ್ ಪುಲಾವ್ ಮಲ್ಪರೆಂಡು ಚಾತ ಬೈಗ್ ಪೋಹ ಮಲ್ಪುಗ ಪಂದ್ ಅಂದಜಿ ಮಲ್ತೊಂದುಲ್ಲೆ ಬೊಕ ಪಾಪ ಮೇರ್ನ ಮೋನೆ ತೂವರೆ ಆವೊಂದಿತ್ತುಜಿ ಮಸ್ತ್ ಬೇಜಾಡಿತ್ತೇರು ತಿರ್ತ್ ಗಣಪತಿನ ಪ್ರೋಗ್ರಾಮ್ ಇಪ್ಪುನ ಗಾರೆಗ್ ಬುಡ್ದು ಪೋರೆ ಮನಸ್ಸು ಆವೊಂದಿತ್ತಜಿ ಅವು ಆರೆ ಪೂರ ಮ್ಯಾಕ್ಸಿಮಮ್ ಆರೆ ಹ್ಯಾಂಡಲ್ ಮಲ್ಪುನ್ ಪೂರ ಭಜನೆ ಪನ್ಪಿನ ಬೊಕ ಜೋಕ್ಲೆಗ್ ಗೈಡೆನ್ಸ್ ಕೊರ್ಪಿನ ಅಂಚ ಪೂರ ಮಲ್ಪೆರತೆ ಅವು ದಾದನ ಮನಸ್ಸು ನಮಕ್ ಬೇಜಾರಾಪುನ್ ಬುಡ್ದು ಪೋನಾಗ ಎಂಕ್ಲಾತೆ ಕಿನ್ಯಪ್ನಾಗ ನಮ್ಮ ಇಲ್ಲ ಸುತ್ತಮುತ್ತದ ಅಲ್ಲ ಪ್ರೋಗ್ರಾಮ್ ಇತ್ತನ ಸಮರ್ಧನೆ ನಾಗದೇವರನ ಪೂಜೆ ಐಜಂಡ ತಂಬಿಲ ಇಪ್ಪುಣತಿ ಇಲ್ಲಾಡು ಆನೆ ಶಾಲೆಗೆ ಪೋಪಿನಿ ಜೀಡಿ ದಿನ ಇಲ್ಲಡೆ ಕೊಲ್ಲು ನಂಜಿ ಎಕ್ಸೈಟ್ಮೆಂಟ್ ಅವಳ ಯಾಪ ಏಪ್ರಿಲ್ ಮೇದ ತಿಂಗಳು ದೀಪಿನತೆ ಪ್ರೋಗ್ರಾಮ್ ಪೂರ ಅದಾಗ ನಮ್ಮ ಕಸಿನ್ಸ್ ಬಾಂಬೆಡ್ ಪೂರ ಫ್ಯಾಮಿಲಿ ನಗುಲ್ ಪೂರ ಬರ್ಪೇರು ಬೊಕ ಬರೀತೆ ಇಲ್ಲಾಡ್ಲತೆ ಗೆಸ್ಟ್ ನಗುಲ್ ಪೂರ ಜಿಂಜು ತುಪ್ಪೇರು ಅಗಲ್ನ ಜೋಕುಲ್ ನೋಟು ಗೊಬ್ಬರೆ ಓಪಿನಿ ಮಸ್ತ್ ಗಮ್ಮತ್ತ ಒಂದಿತ್ತುಂಡು ಅವೇ ಇತ್ತೆ ಅನು ಈ ಬಿಲ್ಡಿಂದ ಜೋಕುಲ್ನ ಮೋನೆಡ್ಲ ತುಯ್ಯೆ ವರ್ಷಡು ಹೊರ ಬರ್ಪಿನತೆ ಇಂಚ ಪೂಜೆ ಫಂಕ್ಷನ್ ಪೂರ ಅಂಚ ದಾದನ ಪಾಪ ಐಕ್ಲೆಗ್ಲ ಇಲ್ಲಡೆ ಕುಲ್ಗ ಮುಲ್ ದೇವರ್ನಲ್ಪ ದಾದನಲ ಸೇವೆ ಮಲ್ಪುಗ ಒಂದು ಮನಸ್ಸು ಆಪುಂಡು ತೋಜುಂಡು. ಮುಲ್ತ ಬೊಕ್ಕ ನಮ್ಮ ಊರ್ದ ಕಲ್ಚರ್ ಉಂಡತೆ ಐಕ್ ಮಸ್ತ್ ವ್ಯತ್ಯಾಸ ಉಂಡು ದೇವರನ ಪೂಜೆ ಮಲ್ಪುನಾಡು ಮುಲ್ತ ಭಟ್ರು ನಗುಲಾಡು ಬೊಕ ಮುಲ್ತ ಭಜನೆ ಬೊಕ ದೇವರೆಗ್ ಮಂತ್ರ ಪೂರ ಪನ್ಪೆರತೆ ಅವು ಪೂರ ಎಂಕ್ ಮಸ್ತ್ ವ್ಯತ್ಯಾಸ ತೋಜುಂಡು ಎಂಕ್ ಊರ್ದನೆ ಸಿಸ್ಟಮ್ ಶೋಕುನ್ ತೋಜುಂಡು ಸಿಸ್ಟಮ್ಯಾಟಿಕ್ ಆದ್ ಪೊರ್ಲುಡು ಮಲ್ಪೆರು ನಮ್ಮ ಊರ್ದ ಭಟ್ರು ನಗುಲು ಮುಲ್ತಗುಲ್ ಪನ್ನಗ ಒಂಚೂರು ಫ್ರೀ ಆದುಲ್ಲೇರಿ ಮುಲ್ಪ ನಮ್ಮ ದೇವಸ್ಥಾನಕ್ಕೆ ಪೋಯಡುಂಡತೆ ದೇವರೇ ಪೂರ ನಮ್ಮ ಕೈಟ್ ಅಭಿಷೇಕ ಪೂರ ಮಲ್ಪೊಲಿ ದೇವರನ್ನು ಮುಟ್ಟೊಲಿ ಎಂಕ ದಾದ ಒಂಚೂರು ಶಾಕಿಂಗ್ ತೋಜುಂಡು ನಮ್ಮ ಊರುಡು ಪೂರ ನಮ್ಮ ದೇವರನ್ನು ಪೂರ ಮುಟ್ಟು ಜಾಂಡ ಮುಲ್ಪ ಶಿವಲಿಂಗ ಪೂರ ಇಪ್ಪುಣತೆ ಐಕ್ ಮದ್ಮ್ಯಾತಿನ ಪೊರ್ಂಜನಗುಲು ನೀರು ಜನ ಪೇರ್ ಮೈತದ ಶಿವಲಿಂಗ ಒಂದು ದೆಕ್ಕೊಲಿ ಅವ್ರ ಅಂತೂ ಯಾಣೆ ಎಂಕೊಂಚೂರು ನಮೂನೆ ಅಂದಿತ್ತು ದಾಯಪಂಡ ನಾನು ಊರುಡು ಬೈದಿನತೆ ಅಲ್ಪ ಪೂರ ತೂದು ಬೈದಿನ ಅಂಚ ದೇವರನ್ನ ಪೂರ ನಮ್ಮ ಮುಟ್ಟುಜ ಪೊರ್ಂಜನಗುಲು ದೂರೋಡು ಕೈ ಮುಗ್ಗಿನ ಅವು ಮಸ್ತ್ ಎಂಕ್ ವ್ಯತ್ಯಾಸ ತೋಜುಂಡು ಮೇರ್ ಪನ್ಪೇರು ಬಲ ಅವು ದೇವರೆಗ್ ನೀರು ಮೈಪುಲ್ಲ ಯಾವನ್ ಬಿ ನಿಜ ದೇವರೇ ದೂರಡೆ ಕೈ ಮುಗ್ಗಿ ಅಂಚ ಪೂರ ಆಪುಂಡು ಯಾನ್ಲ ಹೊರ ಪಾತೆರ ಸ್ಟಾರ್ಟ್ ಮಲ್ತನ ತುಲೆ ಒದ್ದೋಗು ಪಾತೆರೊಂದೆ ಪೋಪಿನತೆ ಕೆಲವು ಮಿಸ್ ಮಲ್ತನಿಗ್ಲೆ ಪಂಡ್ರೆ ಎತ್ತಂಡು ತುಲೆ ಇತ್ತೆ ಯಾನ್ ಮೂಲು ಕಡ್ಲೆಬೇಳೆ ಉಂಡತೆ ಅವೆ ನೀರುಡು ಬೊದ್ಲಾರೆ ಪಾಡೊಂದಿಲ್ಲ ದಾಯಪಾಂಡ ಇನಿ ಹೋಲಿಗೆ ಮಲ್ಪುಗ ಪಂದ್ಯಂಕ್ ಮನಸ್ಸಾಂಡ್ ಐಕ್ ಅದನೆಟ ಪೂರ ಬೇಲೆ ಆಪುಂಡು ನಮಕ್ ಹೋಲಿಗೆ ಮಧ್ಯಾಹ್ನ ಮುಟ್ಟ ರೆಡಿ ಆಂಡ್ ಅಂಚ ಅಂದ ಜಿತ್ತುಂಡು ಆಂಡ ಹೋಲಿಗೆ ಮಧ್ಯಾಹ್ನ ಮುಟ್ಟ ರೆಡಿ ಆತುಜಿ ಅವು ಏನಾಂಡ್ ಪನ್ನಗ ನಮ್ಮ ಬರೀತಾರುಲ್ಲರ್ತೆ ಭಾಬಿ ಯಾರ್ನ ರಡ್ಡು ಕಿನಿಗಿನ ಜೋಕುಲುಲ್ಲ ಅಗಲ್ನ ಥಾಲಿ ಕಾಂಪಿಟೇಷನ್ಗಾಗುಲಿನಿ ಪಾರ್ಟಿಸಿಪೇಟ್ ಮಲ್ದೆರ್ ಪಂದ್ಯಂಕ್ ಪಂಡೇರ್ ಅಂಚ ದಾದಂಡಲಾಗಲೇ ಹೆಲ್ಪ್ ಮಲ್ಪುಗ ಬಂದ ಅಲ್ಲ ಬಾಲೆಲ್ಲ ಪಂಡೋಲಿಂಕ್ ಇರ್ ಹೆಲ್ಪ್ ಮಲ್ಪಲೆ ದಾದಾಂಡಲ ಇರ್ನ ಐಡಿಯಾ ಎತ್ತನಿಂಕ್ ಪನ್ಲೆ ನಂಚದ ಎಂಕಿ ಏನೋ ಗೊತ್ತುಂಡು ಆತಿಯಾನ್ ಕ್ಲೇ ಬರ್ಪುಂಡತೆ ಕ್ಲೇಟಿಯಾನ್ ಗಣಪತಿನ ಮೂರ್ತಿ ಅವು ಒಂದು ಪೂರ ಡೆಕೋರೇಟ್ ಮಲ್ತೆ ಬಟ್ಟಲು ಅಂಚದ ಎಂಕ್ ಟೈಮ್ ಪೋಯಿನೇ ಗೊತ್ತಾಯ್ಜಿ ಹೋಲಿಗೆ ಮಲ್ಪುನ ಬುಡ್ಡ ಬೊಕ ಇಲ್ಲದೆನ್ನ ಪೂರ ಬೇಲೆ ಆದಿತ್ತಂಡ ಅಟೀಲ್ ಬೊಕ ಚಾ ಪೂರ ಪರ್ದಿತ್ತ್ಯಾನ್ ಅಂಚ ಆದ್ ಯಾನ್ ಕಾಂಡೆನೆ ಅರ್ನ ಇಲ್ಲ ಬೋದಿತ್ತೆ 11 ಗಂಟೆ ಪೋಯಿನಾಲ್ ಪಿರವರ್ನ ಎಂಕ್ ಬೈ ಆದಿತ್ತು ನಂಚದ ಒಣಸ್ಲ ಪೂರ ಎನ್ನ ಆದಿತ್ತು ಯಾನ್ ಬತ್ತದೆ ಬೊಕ ಮಲ್ತಿನಿ ಆರ ಪಾಪ ರಡ್ಡು ಜೋಕುಲುಲ್ಲತೆ ಎನ್ನ ಕೈ ಹಿಡ್ದು ಏತಾಪುನೆ ಯಾನ್ ಆತಗ್ಲೆ ಹೆಲ್ಪ್ ಮಲ್ತೆ ಮೂಲಿತ್ತೆ ಯಾನ್ ತುಲೆ ಪುಲಾವ್ ಮಲ್ತೊಂದುಲ್ಲೆ ಮೂಲ್ ನಿಗ್ಲೆಗ್ ಯಾನ್ ತೊಜಪಾಯ ಐತೆ ಆತ್ ಪೂರ ಗರಂ ಮಸಾಲ ಪಾರ್ದು ಅವೇನು ಫಸ್ಟ್ ಎಣ್ಣೆಡ್ ಕಾಯ ಜೀರಿಗೆ ಬಡಿ ಸಾಫ್ ಪುಲಾವ್ ಹೀರೆ ಪಂದ್ ಬೊಕ ಕಾಯಿ ಮುಂಚಿ ಖಾರಗೋಸ್ಕರ ಕ್ಯಾರೆಟ್ ಬೊಕ ಬೇಯ್ಪಾದಿತ್ತಿನಂಚಿತ್ತಿನ ಕಾಲಿಫ್ಲವರ್ ಈತೇನು ಒಂಚೂರು ಪೊರ್ತು ಬೇಯ್ಪಾದ್ ಬೊಕನೆ ಕೊಂಚೂರು ಉಪ್ಪು ಬೋಡಾಂಡ ಗರಂ ಮಸಾಲ ಮುಂಚಿದ ಪೊಡಿ ಚೂರು ಮಂಜಲ್ದ ಪೊಡಿ ಪೂರ ಪಾಡ್ದು ಅರಿ ಪಾಡ್ದು ಯಾನ್ ಬೇಯ್ಪಾವೆ ಮೂಲೆ ಒಂಜಿ ಲೋಟದಾತ್ ಬಾಸ್ಮತಿ ಅರಿಗೆ ತೊಂದೆ ಐಕ್ 2 ಲೋಟದಾತ್ ನೀರು ಪಾಡ್ದು ಒಂಜಿ ವಿಸಿಲ್ ಬರ್ನೆ ಮುಟ್ಟ ಯಾನ್ ಒಂದು ಬೇಯ್ಪಾವೆ ಬೊಕ ಏನು ಅಲ್ಪೆ ಗೊತ್ತುಂಡು ಯಾನ್ ಗ್ಯಾಸನ್ನು ಬಂದ್ ಮಲ್ತದು ಅಡೇಗೆ ಅವು ಚಪ್ಪಾಯನ ಮುಟ್ಟ ಬುಡ್ದುಡ್ಪೆ ಕುಕ್ಕರ್ನ ಪುಲಾವ್ನು ಬೇಯರದಿಯೇ ಬೊಕ ನೆಟೆ ಬೆಂಡದ ರಸ ಇತ್ತೆ ಮಲ್ಪುಗಾಂದಿಯಾನ್ ಎಣ್ಣಿ ಅಂಚಾದ ಮೂಲು ಒಂಚೂರು ನೀರಿಗೆ ಪುಳಿ ಉಪ್ಪು ಪೂರ ಪಾಡ್ದು ಬೆಂಡೆನು ಬೇಯ್ಪಾರೆದಿಯೇ
ಒರತ ಬೇಲೆ ಚುಚ್ಚುರಾಂಡ್ ನನ್ನ ಕುಲೋ ಒಂದು ಆರಾಮಡ್ ಕಾಫಿ ಪರ್ಕ ಬಂದು ಅಂದಜಿ ಮಲ್ತೆ ಮೇರ್ಲ ಮೀದು ಪೂರ ರೆಡಿ ಆದಿತ್ತೇರು ಆರ್ ಚೂರೆ ಕಾಫಿ ಬರ್ಪಿನಿ ಕೆಲ ಸರ್ತಿ ಪರ್ಪೇರು ಕೆಲ ಸರ್ತಿ ಪರ್ಪುಜೇರು ಎಂಕ್ ತುಂಬ ಬೋಡ ಆಪುಂಡು ಚಾ ಆಡ್ ಕಾಫಿ ಆಡ್ ಒಂಜಿ ಪೊರ್ತುದಂಡತೆ ಫುಲ್ ಗ್ಲಾಸ್ ಬೋಡ ಆಪುಂಡು ಎಂಕ್ ದೋಸೆ ತಿನ್ರೆ ಚಪಾತಿ ತಿನ್ರೆ ಅಂಚ ಇಂಕ್ ಅವು ಅಭ್ಯಾಸ ಅದು ಬೋತುಂಡು ಕೆಲವರು ಚೂರು ಬರ್ಪೇನಂತೆ ಕಿನಿ ಇನ್ಯ ಕಟಿಂಗ್ ಚಾಯ್ ಪನ್ಪೇರು ಮೇರು ಅಂಚಿತ್ತಿನ ಟೈಪ್ ದಾರ ಯಾನ್ ಬೋಡುಂದೆ ಫೋರ್ಸ್ಫುಲಿ ಮೇರೆಗ್ ಚೂರು ಜಾಸ್ತಿಯೇ ಮೈಪುಂಡು ಆ ರಾತ್ಲ ಪರ್ಪುಜೇರು ಕಾಫಿ ಪೂರ ಅವನ ಪೇರದ ಅಂಶ ನಮ್ಮ ಬಾಡಿಗೆ ಪೋಡಾಪುಣತೆ ಪೇರು ಕೊಜಪು ಏನಾಂಡಲ್ ತಿನ್ನೊಂದಿಪ್ಪುರಾರು ಅರೆ ಕೊಜಪುಲ ಇಷ್ಟ ಆಪು ಜಂಚದ ಯಾನು ಪೇರಂತ ಪರ್ಪಿನೇಜಿ ಖಾಲಿ ಐಕ್ಯಾನ್ ಚೂರು ಕಾಫಿದ ಪೊಡಿ ಪಾಡ್ದು ಚೂರು ಸಕ್ಕರೆ ಪಾಡ್ದು ಪೇರು ಜಾಸ್ತಿ ಪಾಡ್ನು ಆರ್ನೇಕ್ ಎಂಕ್ ಸ್ಟ್ರಾಂಗ್ ಕಾಫಿ ಬೋಡು ಅವು ತಪ್ಪಾರೆ ಆಪಜದ ಅವನ ಎಂಕ್ ತರೆ ಬೇನೆ ಆಪುಣೊಂದು ಪಂದಿತ್ತೆ ತೆರೆಗೆ ಅಂಚ ಬರದಲ್ಲ ತೊಂದರೆ ಇಜ್ಜಿದ್ದೆ ಎರನದಾಯ್ತು ಪುಲಾವ್ದ ಬಾಯಿ ಓಪನ್ ಮಲ್ತು ತುಯ್ಯೆ ಇಂಗೊಂಚೂರು ಬೇರೆ ಬಾಕಿ ಉಂಡು ತೋಜುಂಡು ಐಕ್ ದಾದ ಮಲ್ತೆ ಗೊತ್ತುಂಡೆ ಇತ್ತೆಲ್ಲ ಸಿಕೆ ಬರೋನುಂಡು ಐಕೊಂಚಿ ಬಟ್ಟಲ್ನ ಮುಚ್ಚಿದಿಯೆ ಪೂರ ಚಪ್ಪಾಯನ ಮೊಟ್ಟನೆ ಯಾನ್ ವೆಯ್ಟ್ ಮಲ್ತದು ಬೊಕ್ಕನೆ ಕೂಡ ಓಪನ್ ಮಲ್ತ್ಯಾನ್ ಅದಗೊಂಡತೆವು ಬಿರಿಯಾನಿ ದಲ್ಕ ಶೋಗುಡು ಬೇಯ್ದಿತ್ತುಂಡು ಬುಡು ಬುಡು ಆದಿತ್ತುಂಡು ರೈಸ್ ಒಂಜೆ ಕೊಂಚ ಅಂಟೊಂದಿತ್ತು ಜಿತುಲೆ ನಿಗ್ಲೆ ಪ್ಲೇಟಿಂಗ್ ಮಲ್ತಿಲ್ಲ ಅಂತ ಜಪಾಯ ಒಂಜಿ ವಾಟಿಡ್ ಪಾಡ್ದು ಅವೇನು ಕಂಕನೆ ಪಾಡ್ದು ಮಸ್ತ್ ಸರ್ಕಸ್ ಮಲ್ಪಡ ಅಣಿಂಕ್ ಅಂಚೆ ಪೂರ ಯಾನ್ ಮಲ್ಪುಜಿ ಆಪಲ್ಲ ಸಿಂಪಲ್ ಅದು ತೊಜಪಾಯ ಉಂದಾದ್ರೆ ಮನಸ್ಸಾಣಿಗ್ಲಿ ಇಂಚ ತೊಜಪಾಗ ಅಂದು ఒక మేర డబ్బెల జింజాయే ఒక మేర ಆಫೀಸ್ ಪೋಯರು ನನ್ನ ಹೋಲಿಗೆ ಮಲ್ಪುಗ ಪಂದ್ ಮುಲ್ಪ ಹಿಟ್ಟನ್ನು ಕಲತೊಂದುಲ್ಲೆ ತುಲ್ಲೆ ನೆಟ್ಟೊಂಚೂರು ಮೈದಾಗೆ ತೊಂಡೆ ಐಕೊಂಚೂರು ಕಲ್ಲರ್ಗೋಸ್ಕರ ಮಂಜಲ್ದ ಪೊಡಿ ಬೊಕ ರುಚಿಗೆ ಉಪ್ಪು ಪಾಡ್ದು ಸಮ ಮಿಕ್ಸ್ ಮಲ್ತದು ಉಂಡೆ ಮಲ್ಪೆಯಾನು ಬೊಕ ಲಾಸ್ಟ್ಗೆ ಒಂಚೂರು ಎಣ್ಣೆ ಪಾಡುವೆ ಅವು ಅದನ್ನೆಟ ಸಾಫ್ಟ್ ಆಡ್ ಪಂದ್ಯಾನ ಸೈಡ್ ಬುಡ್ದು ಬುಡಿಯೆ ಐಕ್ ರೆಸ್ಟಿಂಗ್ ಪೊರ್ತು ಕೊರಿಯೆ ಅದನ್ನೆಟ ನಮ್ಮ ಏನೆಲ್ಲ ಕ್ಲೀನಿಂಗ್ ಇತ್ತಂಡ ಬಾಜನ ದೆಕ್ಕುನ ಇತ್ತಂಡ ರಪ ರಪ ಮಲ್ಪೊಲಿ ಏತು ಒಂಜಿ 10 ನಿಮಿಷ ಬಾಜನ ದೆಕ್ಕದ ಆಪುಂಡು ಅವಲ ಇತ್ತೆ ಪರ್ಬ ಪೂರ ಪನ್ನೆಡ್ಬೇಕೊಂಡತೆ ಅಟಿಲ್ದ ಬೇಲೆ ಜಾಸ್ತಿ ಆಪುಂಡು ಅಟಿಲ್ದ ಬೇಲೆ ಜಾಸ್ತಿ ಆಯ್ನ ಕೂಡಲೇ ಬಾಜನಲು ಪೂರ ಜಾಸ್ತಿ ಆಪ ರಾಶಿ ಒಂತು ಬುಡ್ರೆನೆ ಬಲ್ಲಿ ಬೊಕ ನಮಕ ಒಂಜಿ ಮಲ್ಲ ತರೆ ಬೇನೆ ಅದು ಪೋಪುಡು ಮೂಲಿತ್ತೆ ತುಲೆ ನಮ್ಮ ನೀರುಡು ಕಡಲೆಬೇಳೆಯನ್ನು ನೆನೆತದಿದ್ದಿತ್ತತೆ ಅವೇನು ಕುಕ್ಕರ್ಡ್ 4 ವಿಸಿಲ್ ಬರ್ನೆ ಮುಟ ಬೇಯ್ಪಾಗ ಕೊಂಚೂರು ನೀರ್ಲ ಪಾಡೋಡಿಜಿ ನಡೆಗೆ ಕರ್ಂಚಿತು ಪೋವು ಕೊಂಚೂರು ರುಚಿಗೆ ತಕ್ಕ ಉಪ್ಪುಲ ಪಾಡುವೆಯಾನು ಅದನ್ನೆಟ ನಮ್ಮ ಬೆಂಡದ ಅರೇಪುನ್ ಮಲ್ಪುಗ ಮೂಲು ಡ್ರೈ ರೋಸ್ಟ್ ಮಲ್ತೊಂದುಲ್ಲೆ ಆನ್ ಮಸಾಲೆನು ಬೋಡನ್ನ ಒಂಚೂರು ಎಣ್ಣೆಲ ಪಾಡೊಲಿ ಐಟ್ಲ ಒಂಚೂರು ಪರಿಮಳ ಶೋಕ್ ಆಪುಂಡು ಅವು ಕಾಯುಂಡತೆ ಜೀರಿಗೆ ಸಂಬರ ಪುರ ಮಸ್ತ್ ರುಚಿ ಆಪುಂಡು ಯಾನ್ ಮಾತ್ರ ಎಣ್ಣೆ ಪಾಡುಜಿ ತವಣ ಬೊಕ ಕೂಡ ಒಗ್ಗರಣೆ ದೇವರೆಪುಣತೆ ಐಕ್ ಮೂಲು ಜೀರಿಗೆ ಸಂಬರ ಒಂಚೂರು ಬೆಳ್ಳುಳ್ಳಿ ಬೊಕ ನುಂಗೆಲ್ ಮುಂಚಿನ ಪಾಡ್ದು ಫ್ರೈ ಮಲ್ತೊನೆ ಬೊಕ ತಾರೆ ಪುರ ಪಾಡ್ದು ಕಡೆದು ಬಿಡ್ಪೆ ಬಾರಿ ಒಂಜಿ ಶೋಕುಡು ಕಡಲೆಬೇಳೆ ಬೇಯ್ದುಂಡು ತುಲೆ ನೆಕ್ಕಿತ್ತೆ ಏನ ಮಲ್ತೊಂದುಲ್ಲೆ ಒನ್ನ ಗ್ಯಾನ್ ಬೆಲ್ಲೊನ್ ಪಾಡೊಂದುಲ್ಲೆ ನಮಗೆ ಏತ್ ಅದ ಬೋಡು ಆತ್ ತೂದು ಅಂದಾಜಿ ಗ್ಯಾನ್ ಬೆಲ್ಲ ಪಾಡೊಂದು ನೆಟೆ ದಾಲ ಅಳತೆ ಮೆಜರ್ಮೆಂಟ್ ಪೂರ ದಾಲ ಇಜ್ಜಿ ఒక ಬೆಲ್ಲ ನೀರಾಯನ ಮುಟ್ಟೊಂಡು ಮಿಕ್ಸ್ ಮಲ್ತೊಂದೆ ಪೊಡು ಅಡಿ ಪತ್ತಂದಿನಲ್ಕ ತೂ ಓಡಾತೆ ಬೋಡಣ್ಣೊಂಜಿ 2 ಚಮಚದ ಆತ ನೀಲ ಪಾಡೊಲಿ ಅವು ಏನು ಪಾಡ್ದೆ ಬೊಕ್ಕ ರುಚಿಗೆ ತಕ್ಕ ಏಲಕ್ಕಿದ ಪೊಡಿ ಬೊಕ್ಕ ಜಾಯ್ಫಲ್ ಉಣ್ಣತೆ ಅವು ಬಜ್ಜೆದಲ್ಗ ಬರ್ಪುಂಡು ಅವೆಲ್ಲ ಆತೆ ಅನೆ ಕಿರೆತದು ಆಯ್ತು ಒಂಚೂರು ಪೊಡಿ ನಾನು ಬಿರ್ಕದು ಬಿಡಿಯೆ ಅಂತೂ ಇಂತು ತುಲೆ ಹೋಳಿಗೆಗ್ ಪಾಡುನಂಚಿತ್ತಿನ ಕಡಲೆಬೇಳೆದ ಮಿಶ್ರಣ ರೆಡಿ ಆದೆ ಅದನ್ನ ಬರಿಟ್ ದೀದ್ ಬಿಡ್ತೆ ಚಪ್ಪೆರೆಗೋಸ್ಕರ ಬೊಕ ಯಾನ್ ಇತ್ತೆನ್ನ ಕಾಫಿ ಬೊಕ ಅವು ಪುಲಾವ್ ತಿನ್ನೊಂದುಲ್ಲೆ ನಿಗ್ಲೆ ಪಂದಿತ್ತೆ ಯಾನ್ ಬರಿತಾರ್ನ ಇಲ್ಲ ಪೋದಿತ್ತೆ ಪಂದ್ ಬಯ್ಯದ 5 ಗಂಟೆ ಆದಿತ್ತಂಡ ತುಲೆ ಯಾನ್ ಕಾಫಿ ಪೂರ ಪರಿಯೆ ಪುಲಾವ್ ಪೂರ ತಿಂಡೆ ಬೊಕ ಇಂಕ್ ಫೋನ್ ಬತ್ತನ್ ಮೇರ್ನ ಮಿಸ್ಟರ್ ಶೆಟ್ಟಿನ ಆರ್ನ ದೋಸ್ತಿನಿಲ್ಲಡ್ ಗಣಪತಿ ದೀತಂಡು ಮೂಲೆ ಬರೀಟೆ ಗಾಡಿ ಇಡ್ಬೊಂಡ 10 ನಿಮಿಷ ಉಂಡು ಆಗನ ಇಲ್ಲಾಗ್ ಅಡೆ ಪೋದು ದೇವರನ ದರ್ಶನ ಮಲ್ತು ಬರ್ಕ ಬಂದ್ ಮೇರ್ ತುಲೆ ತೂವೊಂದುಲ್ಲರ್ತೆ ಮೇರೆ ಭಾವಿ ಅನಿಗ್ಲೆ ಆಪಲ ಪನೊಂದಿಪ್ಪೆತೆ ಮಸ್ತ್ ಪಾಪ ಒಲ್ಲೆರ್ ಆರ್ ಗಣಪತಿಗ್ ಬೋಡಾಪಿನಂಚಿತ್ತಿ ನಾವು ಕದ್ಗೆದ ಹಾರ ಉಂಡತೆ ಅವೇನು ರೆಡಿ ಮಲ್ತೊಂದುಲ್ಲೆರ್ ಮಸ್ತ್ ಬಂಗ ಬರ್ಪೇರ್ ಪಾಪ ಎರೆಗ್ಲ ಬರ್ಪುಜಿ ಮಲ್ಪರೆ ಮಸ್ತ್ ಪರ್ಫೆಕ್ಟ್ಲಿ ಶೋಕ್ ಆದ ಮಲ್ಪೇರ್ ಆರ್ ಅಂಚೆಂಗಳು ರೆಡಿ ಆದ ತೀರ್ಥ ದೇವ್ರನ್ನ ಅಲ್ಪ ವೆಯ್ಟ್ ಮಲ್ತೊಂದುಲ್ಲ ದಯಬಣ್ಣ ಮಿಸ್ಟರ್ ಶೆಟ್ಟಿ ಬಂಡೇರು ನಿಗುಲು ವೆಯ್ಟ್ ಮಲ್ಪಲೆ ಯಾನ್ ರಪ್ಪ ಪೋದು ಚೇಂಜ್ ಮಲ್ತದ ಬರ್ಪೆ ದಯಬಣ್ಣ ಆರ್ ಆಫೀಸಡ್ ಬತ್ತಿನ ಆತೆ ಇತ್ತೆ ಆರ್ನ ಫ್ರೆಂಡ್ನ ಇಲ್ಲಾಗ ಪೋದ್ ಬತ್ತ
ಇತ್ತೆ ಒಂದು ಅಲ್ಪ ಒಂಜಿ ಸ್ಕೂಲ್ ಉಂಡು ಅವು ಗ್ರೌಂಡ್ ಮೊಗುಲ್ ದೀತಿನಂಚಿತ್ತಿನ ಗಣಪತಿ ಸಾರ್ವಜನಿಕ ಏರ್ಲ ಬತ್ತು ದರ್ಶನ ಮಲ್ತು ಪೋಲಿ ಬೊಕ ಒಂದು ಕುಡಂಜಿ ದೋಸ್ತಿನ ಇಲ್ಲ ಪೋಯೆಂಕುಲು ಅಲ್ತ ಗಣಪತಿನ ದೇವರ ದರ್ಶನ ಮಲ್ತ ಅಂಚ ಮೂಜಿ ದೇವರ ನಡೆ ಪೋದೆಂಕುಲು ಗಣಪತಿ ದೇವರ ನಡೆ ಪೋದು ದೇವರ ದರ್ಶನ ಮಲ್ತು ಬತ್ತ ನನ ಎಂಕ್ ವೆಯ್ಟ್ ಮಲ್ಪರೆ ಆಪುಜಿ ಪಂಡೆ ಮೂಲು ಪೊರ್ತಾದಿತ್ತಂಡು 7 ಗಂಟೆ ಬಯ್ಯದ ರಪ ರಪ ಅಂದು ಹೋಳಿಗೆನ ಲಟ್ಟನಿಗೆ ಮಲ್ತಿನಿ ಕಾಯಾಯಿನಿ ಸಮ ಅವನಿ ಯಾನು ಬರಿಟ್ ದೆತ್ತದಿಯೇ ಬೊಕ್ಕ ಬತ್ತು ತಿನ್ನೋಲಿ ಬಂದು ದೇವನ್ ತಿನ್ರೆಗ್ಲ ಟೈಮ್ ಚಿಕ್ಕದಿತ್ತಜಿ 2 ಗಂಟೆದ ಪೊರ್ತುಗು ತಿರ್ತು ಪೋರೆತ್ತಂಡು ಥಾಲಿ ಕಾಂಪಿಟೇಷನ್ ಸ್ಟಾರ್ಟ್ ಆರೆಗ್ ಬಾಕಿ ಇತ್ತಂಡು ಬೊಕ್ಕ ಜೋಕುಲ್ನ ಪ್ರೋಗ್ರಾಮ್ ಪೂರ ಡ್ಯಾನ್ಸ್ ಫ್ಯಾನ್ಸಿ ಡ್ರೆಸ್ ಪೂರ ಇತ್ತನ ಅಂಚ ರೆಡಿ ಆರೆತ್ತನೆ ಎಂಕ್ ಎನ್ನ ಹೋಲಿಗೆ ಅಂತೂದು ತೆಲ್ಪುರ್ ಚೀರ್ಲ ದಯಪಂಡ ಪರ್ಫೆಕ್ಟ್ ರೌಂಡ್ ಶೇಪ್ಡ್ ಆತುಜಿ ಎಂಕ್ ಮಸ್ತ್ ಟೈಮ್ ಆಂಡತೆ ಯಾನ್ ಏತ್ 1 ವರ್ಷ ಅಂತ ತೋಜುಂಡು ಐಟ್ ಬೊಕ್ಕ ಕೂಡ ಒಂದು ಹೋಲಿಗೆ ಮಲ್ತಿನತೆ ಸರ್ವಿಸ್ ಇಜ್ಜಿ ನಮಕ್ ಅಭ್ಯಾಸ ಇಪ್ಪು ಜಂಚದವು ಅಂಚಿಂಚಿ ಆಪುಂಡು ಚುಚ್ಚೂರು ಯಾನ್ ನನ್ನ ಪ್ರಾಕ್ಟೀಸ್ ಮಲ್ಪೆ ನಿಗ್ಲೆಗ್ ಒಂಜಿ ದಿನ ಪರ್ಫೆಕ್ಟ್ ಆದ ರೌಂಡ್ ಹೋಲಿಗೆ ಮಲ್ತು ತೋಜಪವೆ ಬೊಕ ಯಾನ್ ರೆಡಿ ಆದ್ ಕೂಡ ತಿರ್ತು ಬತ್ತೆ ಜೋಕುಲ್ನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆದಿತ್ತಂಡು ಥಾಲಿ ಕಾಂಪಿಟೇಷನ್ ಪೂರ ಮುಗಿದಿತ್ತಂಡು ಎಂಗೊಂಚೂರು ತಡ ಅಂಡು ಬರ್ನಾಗ ಇತ್ತೆ ಮಗುಲ್ನ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ಗೆ ಬೊಕ ಒಂದು ಪೂರ ಮಾತ ಜೋಕುಲು ಲಾಸ್ಟ್ಗೆ ಒಟ್ಟುಗಾದ ಡ್ಯಾನ್ಸ್ ಮಲ್ತಿನಿ. ಇನ್ನಿತ ವ್ಲಾಗ್ ತೂದು ನಿಗ್ಲೆ ಖುಷಿ ಆನಂದು ಎನ್ನುವೆ ದಾಯಪಂಡ ಎನ್ನ ಪಿದಾಡುನ ಸಮಯಲ ಬೈದುಂಡು ಯಾನ್ ಈ ವ್ಲಾಗ್ನ ಇಡೇಗೆ ಎಂಡ್ ಮಲ್ತಂದೊಲ್ಲೆ ತಿಕ್ಕುವೆ ನಿಗ್ಲೆ ಬೇಗನೆ ಕೂಡ ಒಂಜಿ ಹೊಸ ವ್ಲಾಗ್ ದೊಟ್ಟುಗು ಅದನ್ನಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್ ಶುಭರಾತ್ರಿ.